ಹುಡುಗಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ. ಸರ್ ನಮಸ್ತೆ. ನಮಸ್ಕಾರ ಸರ್. ಇನ್ನ ಬದಲು ಪಡ್ದೆ ಸರ್ ಬಾಲಚಂದ್ರ ಮಂಗಳದೇವಿ. ನಮಸ್ತೆ ಬಾಲಚಂದ್ರ ಸರ್. ಪಾತಿಲ್ಲ ಸರ್. ನಿತಿನ್ ಆಂಕರಿಂಗ್ ಒಂಜಿ ಸೆಲ್ಯೂಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಪಾಲೆ ಸರ್ ಸ್ವಲ್ಪ ಹೇಳು ಸರ್. ನಮ್ಮ ತುಳುಕ್ತ ಧ್ವಜ ಸೂರ್ಯಚಂದ್ರೇರು. ಎಸ್ ಅಂದ ಸರಿ ಸರಿ ಸೂರ್ಯಚಂದ್ರೇರು ಅಂದ ಸರ್. ಲಾಸ್ಟ್ ಟೈಮ್ ಅವರ ಫೋನ್ ಮಲ್ತದಿತ್ತೆ ಅಂಡ ಈ ಪೊರ್ತುಡಿತ್ತೆ ಲಾಸ್ಟ್ ಸ್ಟೇಜಿಗೆ ಎತ್ತಿದ್ದನು ನಮ್ಮ ರಾಜ್ಯದ ಎರಡನೇ ಲಾಸ್ಟ್ ಸ್ಟೇಜಿಗೆ ಎತ್ತಿದ್ದುಂಡು. ಐನ ನೆಟ್ ಸ್ಟೇಜ್ ಕುಲ್ಲುನಾರು ಯೂಟಿ ಕಾದರ್ ಆತ ಅಂಚೇನಿದಾತ ಸೂರ್ಯ ಚಂದ್ರೇರ್ ಇಪ್ಪುನ ಅಡೆ ಮುಟ್ಟ ಯೂಟಿ ಕಾದರ್ನ ಮರಪೆರ ಬಲ್ಲಿದ ನಿಜ. ಒಂದು ತುಳು ಭಾಷೆ ಅಧಿಕೃತ ಭಾಷೆ ಆಂಡ ಆರ್ನಾವತ್ ಇದು ಆಂಡ ನನ್ನಿಂದ ಆರೇಣಿ ಎಪ್ಪಳ ಮರಪೆರ ಬಲ್ಲಿ ನಿಜ ನಿಜ ಸತ್ಯ ಅಂದೆ ಎಂದು ಬಂದಿಂದ ಒಂದು ನಮ್ಮ ಇದೇ ಮುಟ್ಟದ ಹೋರಾಟಗಳು ಮಾಂತೆಲ್ಲ ಐತಿ. ಬಿಜೆಪಿ, ಕಾಂಗ್ರೆಸ್, ಜಾತಿ, ಧರ್ಮ ದಾಳ ಬರ ಅಂದೆ ಈ ಹೊರತುಡು ಯುಟಿಕಾದರ್ನ ಕೈಟ್ಟು ಉಳ್ಳ ಇನ್ನೆಂದು ಜನಲ ಉಳ್ಳಾರು. ರಾಜಶೇಖರ್ ಉಳ್ಳೇರು, ಕಾಂಗ್ರೆಸ್ ದಾರ್ ಉಳ್ಳೇರು, ಬಿಜೆಪಿ ದಾಗ ಉಳ್ಳೇರು ಅಂಡ ಇನ್ನಿತ್ತೆ ಮುರಣಿಯರ ನಿತಿನ್ ಪಂಡೇರಿ ಈ ಸತ್ಯ ಚಾನ್ಸ್ ಯುಟಿಕಾದರ್ ಇರ್ನ ಕುಂದೇಶ್ವರ ಪಂಡೇರಿ ಅಂದಾದರ್ ಅಪ್ಪ ಈ ಸತ್ಯ ರೈಟ್ ಟೈಮ್ ಅಂಡ್ ರೈಟ್ ಪ್ಲೇಸ್ ಇನ್ ದಿ ರೈಟ್ ಚೇರ್ ಇನ್ ದಿ ರೈಟ್ ಪರ್ಸನ್ 100% ಅಂತ ಹೇಳಿದಾತು. ನಮ್ಮ ಏಪಲ ನನ್ನ ದುಂಬುಗ್ಲ ಸೂರ್ಯಚಂದ್ರನ ಫ್ಲಾಗ್ ಬತ್ತೊಂದು ಈ ಸರ್ತಿ ಆಂಡದಂಡ ಯುಟಿಕಾದರೇನು ಏಪಲ ಮರಪೆರಬಲ್ಲಿ ಪನ್ಪುನ ಎಂಡೊಂಜಿ ಅವಕಾಶ ದೈನಂದು ಅರೆಗ್ಲ ಒಂಜಿ ಇನ್ಸ್ಪಿರೇಷನ್ ಬರಣ ಪನ್ಪುನಿ ಬುಕ್ಕ ನಮ್ಮ ಮಾಂತೇರ್ನ ಭಾಷೆದ ಅಭಿಮಾನ ಇದ್ದು ಬಾಧ್ಯರ್ನೆ. ನಿಜ ನಿಜ ಸರ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಪ್ರವೀಣ್ ಸರ್. ಥ್ಯಾಂಕ್ ಯು ಸ್ವಲ್ಪ ಸರ್. ನಾವೇ ಜೀತ ಬಾಲ್ ಲಾಸ್ಟ್ ಒನ್ ಲೆಕ್ಕನೆ ಮಾತ ಲಾಸ್ಟ್ ಬಾಲ್ ಪನ್ಪಿರುತ್ತಲ್ಲ ಆ ಬಾಲ್ ಇತ್ತೆ ಕಾದರ್ ಸರ್ ಎದುರು ಉಂಡು ಆದ್ರೆ 6 ಹಾಕುವೇರ 4 ಹಾಕುವೇರ 10 ಪನ್ಪುಜಿ ಆಗ್ಬಿಟ್ಟು. ಸೊ ದಟ್ಸ್ ವೈ 6 ಹಾಕೊಂಡು ಎಂಗ್ಲ ಎಕ್ಸ್ಪೆಕ್ಟೇಷನ್. ದಟ್ಸ್ ವೈ ಕಾದರ್ ಸರ್ ನಮಿತ್ತ ಬಾರಿ ಒಂಜಿ ನಂಬಿಕೆ ಉಂಡು ಆ ಒಂಜಿ ವಿಚಾರ ಕಾದರ್ ಸರ್ ಒಂಜಿ ಅರೆ ತುಳು ಭಾಷೆದ ರಾಯನ್ ಹಿಡ್ದವ ಐಕ್ ಮಸ್ತ್ ದುನ್ನಡ್ ನಿಜ. ಬೊಕಾರ್ ಪಾತಿರ್ದಿನ ಪ್ರತಿ ಸಲ ಫಸ್ಟ್ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಇಂಟ್ರೊಡ್ಯೂಸ್ ಮಾಡಲ್ಲ ಬೊಕಾರ್ ಪಾತಿರ್ನಲ್ಲ ಬಾರಿ ತೂಕಬದ್ಧವಾದ ಪಾತ್ರ ನಮ್ಮ ತುಳು ಭಾಷೆ ಓಲ್ಲ ಒಂಜಿ ಚೂರು ತಾಲ ಅದು ದುನ್ನೋಡು ಇತ್ತಿನವರ ಈ ಒಂಜಿ ಅಕಲ್ನ ಕಾಲಾವಧಿಡು 6ನೇ ಕಾಲಾವಧಿಡು ಒಂದು 100% ಆಪರ್ಟ್ಮೆಂಟ್ ಗ್ಯಾರಂಟಿ ಮಾತ್ರ ಗ್ಯಾರಂಟಿ ಖಂಡಿತ ದೇಪಂಡ ಬಾಕಿ ತಗೊಳ್ಕೆ ಪ್ರಶ್ನೆ ಉತ್ತರ ಕೊರಿಯದ ಆರಡ ತುಳು ಉಂಟು ಈತಿನ ದಾದಾತನ್ ಬಂಡ ಬಾಕಿ ತಗೊಳ್ಳು ಒತ್ತಡ ಪಾಡ್ನಾಗ ದಾದ ಕೊರಿಯದ ತುಳು ಜಾಗ ಒಂದು ಮೇರಡೆ ತುಳು ಇತ್ತಿನ ಹಿಡ್ದವರ ಖಂಡಿತ ಸಾಧ್ಯತೆ ಉಂಟು. 100% ಗೊತ್ತಿತ್ತು ದಾದ ಅಂದ್ರೆ ಸೊಗಡು ದಾದ ಬಂದ ಅಂಡ್ ಕಾದರ್ ಸರ್ ಗೊತ್ತುಂಡು. ಸೊ ದಟ್ಸ್ ವೈ ಈ ಸಲ ಆಪುಣ ಬರಿ ಮಲ್ಲ ಮಟ್ಟದ ಒಂಜಿ ಭರವಸೆ, ವಿಶ್ವಾಸ, ನಂಬಿಕೆ.